ಇತ್ತೆ ತೀರ್ಥಹಳ್ಳಿ ಬತ್ತ ಒಂಜಿ ಚೂರು ಒಂಜಿ ಚೂರು ದುಂಬು ದುಂಬು ಒಂದು ಬತ್ತೀನಿ. ಏಳು ಗಂಟೆಡ್ ಬತ್ತ ಬಂದಾಗ ಒಂಜಿ ಮುಕ್ಕಾಲು ಗಂಟೆಡ್ ತೀರ್ಥಹಳ್ಳಿ ಬತ್ತ. ನನ್ನ ದೂರ ಹೋಗ್ಬಿಡ ನನ್ನ ಡಿಸೈಡ್ ಮಲ್ಪ. ಯಾಕಂದ್ರೆ ಏರ್ದಾಂಡವಳು ಇಲ್ಲ, ಇನ್ನು ಸಣ್ಣದಿಲ್ವ ಯಾವುದು? ಆಯ್ತಲ್ಲ, ಆಯ್ತು. ನಾನು ಯಾರೇ ಬೋಡು ಪರ್ಜನ ಹುಲ್ಲು. ಹಾಯ್, ಹಲೋ. ಇತ್ತೆ ಒಂದಕ್ಕೆ ಬೈದ ಕೋಟೆಗೆ. ನನ್ನ ಕೋಟೆ ಎಂಚಂಡು ತೂವಡು ಪೋದು. ಒಂದು ಒಡೆಮುಟ್ಟ ಪರಿಸ್ಥಿತಿ ಪನ್ನಾಗ ಏತು ಪೋಂಡಲ್ಲ ಬೈಕ್ ಹೆಂಗನ ತಾದಿ ಪೋಯ್ನತ್ ಪೋಯ್ನತ್ಲ ಬಾರೆ. ಒಂದು ಸಾಗದಿಜ್ಜಿ ತೀರ್ಥಹಳ್ಳಿ ಮುಟ್ಟ ಎಂಚ ಬೈದಂದಿಜ್ಜಿ. ಅಲ್ತು ಪಕ್ಕ ಮಾತ್ರ ದಾಳ ಸಾಗದಿಜ್ಜಿ. ಹೂ ಏತು ಪೋಂಡಲ ಸಾಗಿನೇಜಿ ಬಾರಿ ಒಂಜಿ ನಿಧಾನ ಗತಿ. ಓ ಉಂದುಲ್ಲಯ ಕನಕ ದೀಪನ ಕೊಟ್ಯ ಬಾರಿ ನಿಧಾನ ಗತಿ ಒಂಜಿ ಪೋವನುಲ್ಲ. ಏ ಎನ್ನ ರೈನ್ ಕೋಟ್ ಎರಡನ್ನ ಕೊರಿಯದ ಪತಂದ್ರೆ. ಹಾ ಪ್ರತಿಕ್ರ ಪದನೋಡ ಇಂಜಿ ಕೊರು ಪದನ ತೂಕ ಕೋಟೆ ಎಂಚುಂಡು ತೂಕ. ಆ ಕೋಟೆ ಬಾರಿ ಲಾಯ್ಕೊಂಡು ಮತ್ತ ಫಂಡೇರು ಎಂಚುಂಡು ಅಂತಾರೆ ಪೋದು ತೂಕ ಬಕವನ್ಕ ದಾಲಪ್ಪ ನೀತಿ ಜನ ಬರ್ಪೇರಾ. ನಡ್ಕೊಂಡ್ ಬರೋಂದಿಲ್ಲ. ಏ ಮೂಲ ಫಾಲ್ಸ್ ಉಂಡಿಯಾ? ಅಂದ್ಯೋ ಏ ಫಾಲ್ಸ್ ಟಿಕೆಟ್. ಫಾಲ್ಸ್. ಫಾಲ್ಸ್. ಅಲ್ಲಲೇ. ಫಾಲ್ಸ್. ಅಲ್ಲಲೇ ಅಪ್ಪ. ಅಲ್ಲಲೇ ಅದು ತೋಡ್ಲೆ. ತೋಡ್ಲೆ ಫಾಲ್ಸ್ ಫೈನಲಿ ತುಯಲೆ. ಫೈನಲಿ ಈಗಲೂ ಫಾಲ್ಸ್ ಇದ್ದಾರೆ ಬತ್ತಾ. ಹೂ we are doing. ಯಾ ಕಾರ್ತಿಕ್ ಅಂದಿನ ಫಾಲ್ಸ್ ಇತ್ತು ಕಮ್ಮಿ ಇರ್ತದೆ ಫಾಲ್ಸ್. ಮಸ್ತ್ ಒಂಜಿ ಲಾಕಿದ ಪ್ಲೇಸ್. ಕಾಡದ ನಡುಟು ನಡ್ತೊಂಪೋಡು ಒಂಥರ ಥ್ರಿಲ್ಲಿಂಗ್ ಉಂಡು. ಫುಲ್ಲು ಕೂಲು ಒಂಜಿ ಬರ್ಸ ಒಂಜಿ ಬಂಡು. ಬರ್ಸ ಬಂಡೆ ಎಂಕಲೆಗ್ ಒಂಜಿ ಬಾರಿ ಖುಷಿತ ವಿಷಯ. ದಾಯೆ ಬರ್ಸ ಬತ್ತುಂಡ ಬೈಕ್ ಪೂರ ಗಮ್ಮತ್ ಆಪುಂಡು. ಬೈಕ್ ಪೂರ ಗಮ್ಮತ್ ಆಪುಜಿ. ಮೂಲು ಮಿತ್ತುರ್ದು ನೀರ್ದ ಉಂದಿಯ ಉಂದಕ್ಕೆ ಬರ್ಪುನವು. ಗುಡ್ಡ ಕುಸಿತವಾಗಿದೆ. ಪ್ರವೀಣ ಏನ ಸಾಕು ಬನ್ನಿ ಯಾವೊಂದುಂಡ. ಆ ಅದೋಟು ನರ್ಗಿನಂಚ ಒಂದುಂಡು. ಓ ಪ್ರತೀಕ್ ಎಂಚ ಪೋಯ ಒಂದುಂಡು. ಇತ್ತೆತ್ತೆ ಏರಿ ಏರಿ ತಿಕ್ಕೊಂದುಂಡು. ತೂವಣ್ಣ ಏನಾಪುನೊಂದು ಮೂರು ಬೈಕ್ ಕೊಂತೋರು ಎಂಚಾತು. ಅವು ಎಕ್ಸ್ಪಲ್ಸ್ ಉಂಡತ ಅವು ಪೋತು. ನನ್ನ ಐತೋರ್ತು ಒಂಜಿ ಒಂಜಿ ಕಿಲೋಮೀಟರ್ ಬತ್ತ ಅನ್ನಲ್ಲ 2 ಕಿಲೋಮೀಟರ್ ಉಂಡಿಗೆ ಬೋರೆ ಜಾ ಬತ್ತನ್ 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 ಬತ್ತ ಮುಟ್ಟಾಯ. ಫೈನಲಿ ಎಂಗ್ಲೊಂಜಿ ರೇಂಜ್ಗೆ ಬತ್ತ ಮೊಲ್ತು. ಅಲ್ಲ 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 ಯಾರ ಬೂರಿಯರು ಬೂರಿಯರು ಯಾರು ಏ ಕೋಟದ ಬಗ್ಗೆ ಬರತೇರಿಯಾ? ಏ ಕೊಡೆಯನ್ನು ಕೊಡೆ ಕೋಟೆಯನ್ನು ನಿರ್ಮಿಸಿ ಕೊಡೆಯ ಆವಾರದಲ್ಲಿ ಎಂಚಿನ ಕೊಡೆ ಈ ಕೋಟೆ ಗೈಸ್ಗಳು ಮೂಲ ತೂವಲಿ ಮೂಲೊಂಜಿ ಕೋಟೆ ಏನೋ ಒಂಜಿ ಕೆತ್ತುತ್ತೀರು. ಒಂದು ಕಿಚನ್ ಮೀನ್ದ ಸಿಂಬಲ್ ನಂಚ ಉಂಡು. ఒక ಓಲೆ ಮೂಲ್ತುಲೆ ಮುಕುಲ್ ಮತ್ತೆ ಏನಾಲ್ಪು ಕುದೊಂದು ಹನುಮಂತ ಇಲ್ಲಿ ಅದು ಕರೆಕ್ಟ್ ಆನೆಲ್ಲ ಒಂದು ಕೋಟೆಯನ್ನು ಎಂಕುಲು ಸಾಧಾರಣ ಬತ್ತ ಸುತ್ತಾಕಿಯ. ಫೈನಲಿ ಎಂಕುಲು ಇತ್ತೆ ರೀಚ್ అయినತೆ ನನಲ ನೆಟ್ಟು ತೂವರೆಂಡುಗೆ ತೂಕ ಏನ ಮತ್ತ ಉಂಡೊಂದು ನಿಮಗೆ ಪ್ರಸಾದಕ್ಕೆ ಫಸ್ಟ್ಗೆ ಬಂತು. ಪ್ರಸಾದ ಫಸ್ಟ್ಗೆ ಬಂದಿರು ತೂದಿ ಕಂಬದ ಮಿತ್ತು ಮತ್ತ ಪೋರ ಹಚ್ಚಿಂದು ಆಯನ್ ತೂನಗ ಆಯನ್ ತೂನಗ ಅಲ್ಲ ಜಾರಿದೀನಿ ಛೇ ಇತ್ತದು ಮಲ್ಲ ಕಲ್ಲು ಉನ್ನೆ ಅತ್ತೆ ಉನ್ನೆ ದೊರ್ತು ದೀತಿನೇ ಇರು ಮಾರ ಅತ್ತದ ಮಲ್ಲ ಕಲ್ಲನ್ನು. ಈ ಚಳಿಕಲ ಬೇಗ ತಂದುಂಡು ಪಣ್ಣಗ ನೆಕ್ ಕಾರಣ ಬೇತೆ ದಾಲತ್ತು ನೆಕ್ ಕಾರಣ 3 ಕಿಲೋಮೀಟರ್ ನಡತಿನ ಹಬ್ಬ ಮೂಲು ಮೂಲು ತೂವಲಿ ಒಂಜಿ ಒಂದು ಎಂಟ್ರೆನ್ಸ್ ಹೆಬ್ಬಾಗಿಲು ಪನ್ಪೇರು ನೆಕ್ ಆತರ ಬಾಗಿಲು ತೆತ್ತಿತ್ತೀರಿ. ಒಂದು ಮೂಲು ಮತ ಮೇರು ವಾಚ್ಮ್ಯಾನ್ ಉಪ್ಪೇರು. ನಿಗಲು ಐಡಿ ಕೊರ್ದು ಉಲೈ ಬರೋಡು. Without ID no entry. ಹಾ ಇಮ್ಮ ನಮ್ಮ ಫೋಟೋ ತೆಪ್ಪೊಡ್ಗೆ. ರಾಜರ್ ನಕಲು ಇಂಚ ಫೋಟೋ ತೆತ್ತೊಂದಿತ್ತಿದ್ದೀರಿ. ಏ ನನ್ನ ಉಂಡೆ ಪಕ್ಕ ತೆಪ್ಪುಕ. ಒಂದು ಮತ ಕಂಬ ದೀತಿನ ಕಲೆಗ್ ಒಂಜಿ ಮಲ್ಲ ಸೊಲ್ಮೆಲು ಬಾರಿ ಒಂಜಿ ನಿಯತ್ತದ ಕಂಬ ದೀತೇರು ಇದ ಮುಟ್ಟಲ ಮಗಿರ್ದಿಜಿ ನಿಯತ್ತದ ಮೇಸ್ತುರ್ಲು. ಓಕೆ ಗೈಸ್, ನಿಕುಲು ಮೂಲೊಂದು ತೂವೊಲಿ ಒಂದು ಸ್ವಿಮ್ಮಿಂಗ್ ಪೂಲು ದುಮ್ಮುದ ಕಾಲೋಡು ರಾಜರ್ ನಕುಲು ಮತ ಮೀನ್ದ ಇಡೆ ಬರೊಂದಿತ್ತೇರು. ಡೈರೆಕ್ಟ್ ಐತ ಮಿತ್ತರ್ದು ಡೈರೆಕ್ಟ್ ಅಡೆಲ್ ಆಗಿ ಒಂದಿತ್ತೇರು. ಐತರ್ದು ಅಡೆಲ್ ಆಗಿ ಏತ್ ಮಲ್ಲಪ್ಪಡು ಆಯ್ ಬಾಹುಬಲಿ ಪಂಡ ಬಾಹುಬಲಿ ನಂಚಿತ್ತಾನೆ ರಾಜರ್ ಇತ್ತೇರು. ಅಕುಲು ಡೈರೆಕ್ಟ್ ಜಂಪುಡು ಮತ ಎಡ್ಡೆತ್ತೇರು. ಅವ ಮುಂದಕ್ಕೆ ಎನಿಮಿನಕುಲು ಬರ್ಪುನಂಚ ಉಂಡ ಮಾರೆ ಅಲ್ಲೇ ಒಂದು ಪೆತ್ತದ ಪೆತ್ತಲು ಗೋಪಯ್ಯ. Okay, we are reach in ಕುಡಂಜಿ ಹೆಬ್ಬಾಗಿಲು. ಮೂಲು ಸೆಕೆಂಡ್ ಸೆಕ್ಯೂರಿಟಿ ಗಾರ್ಡ್ ಉಪ್ಪೇರು. ಮೂಲು ಅವ್ಲು ನಿಕುಲು ಐಡಿ ತೋಪಾರೆ ಮೂಲು ಕಾಸು ಕೊರೋಡು ಕೊರು ಕೊರು ಎತ್ಕೇನ್ ಪೋಯ್. ಓಕೆ, ಮೂಲು ನಿಕುಲು ಕಾಸು ಕೊರ್ದು ಉಲ ಎಂಟ್ರೆನ್ಸ್ ಆವಡು. ಮೂಲು ಬಕ್ಕ ತೇವು ಮತ ಉಂಡು ಬರಿಟ್ ಒಂಜಿ ಒಂಜಿ ಮೂಲು ಮತ ನರ್ತನ ಮಲ್ತೊಂದು ಇತ್ತೀರು ಮೊಕುಲು ಮತ ಅಕುಲು ನಲ್ಪುನಕುಲು. ಏ ಮಿತ್ತು ನಾಲ ಫೋರೆಂಡು ತುಕ ಪೋಯಿ ಮಿತ್ತು ಪೋಯಿ ಒಂದು ಖಾಲಿ ಮುಲ್ತಾನೆ ವಿಡಿಯೋ ಮಲ್ಲಾಪಣಂದು ಮಲ್ಲಣ್ಣ ಮಲ್ಲಜ್ಜಿ ದೇಪಂಡ ಬೈದಿನ ಇವನೇನು ತೂವರಂದು ಎಂಕುಲು. ವಿಸ್ಮಯ ಅಮೋಘವಾದ ಜಾಗಕ್ಕೆ ನಾವು ಬಂದಿದ್ದೇವೆ. ತೂಕ ಪ್ರತಿಕೇರ್ ಒಂಚೂರು ಟಾಪ್ ಆ್ಯಂಡ್ ಟಾಪ್ ಒಯ್ತಿತ್ತು ಬರೋದಿಲ್ಲೇರಿ. ಪೋಯ್ ಮಿತ್ತು ಪೋಯ್. ಓಕೆ, ಇತ್ತೊಂಜಿ ಸಾಧಾರಣ ಹೈಟ್ ಪ್ಲೇಸ್ ಬತ್ತ ಐತ ಮಿತ್ತು ಪೋಂಡ ಬಕ್ಕಲೊಂಜಿ ವಿಚಿತ್ರ ವಿಚಿತ್ರವಾಯಿನ ಜಾಗಲೊಂದುಗೆ. ಇನಿ ಮಾತ ನಮ್ಮ ಮಿತ್ತು ಮಿತ್ತಿದ್ದಾನೆ ಪ್ಲೇಸ್ ಪೋಯಿನತ ನಮ್ಮಲ್ಲ ನನ್ನ ಮಿತ್ತು ಮಿತ್ತು ಬರ್ಪೆ ಐದು ಸಾರ್ ಎತ್ತಿನ ಹಾಕಲು 5 ಮಿಲಿಯನ್ ನಾವು ನಾನು ಐನತ್ತು ಬೇಗೋಡು. ಇರ್ನೇತುಂಡು 176 100 ಮಿಲಿಯನ್ ನಾವು. ಸಾರಿ ಅಣ್ಣ, 122 ಬಂದು. ಹಾ 122 ಬಂಡುಗೆ ಪ್ರವೀಣ್ ಅಣ್ಣ 5 ಸಾವಿರ ಅದು 7 ಸಾವಿರ ಉಂಟದ ಸಬ್ಸ್ಕ್ರೈಬ್ ಎಷ್ಟು ಪುಣೆ ಮೇರೆ ಏನಲ್ಲ ಇಜ್ಜೆ ಪಾಪ ಬಾರಿ ಎಷ್ಟು ಜನ ಪ್ರಮೋಟ್ ಮಲ್ಪಿ ಬಗ ಬಾರಿ ಒಂಜಿ ಲಾಯ್ಕದ ವ್ಯೂ. ಇತ್ತ ಮಿತ್ತು ಮಿತ್ತು ಬಂದಾಗ ಒಂಚೂರು ಖುಷಿ ಒಂದುಂಡು ತಿರ್ತಿರು ಮಿತ್ತಾನ ಒಂಚೂರು ಬೇಜಾರಾದು ಬಣ್ಣಗ ಎಡ್ಡೆಪ್ಪ ಅಂದೊಂದು ಎನ್ನಿಯ ಅಂಡ್ ಇಡೀ ಬತಿ ಪಕ್ಕ ಗೊತ್ತಾಂಡು ಮೂಲು ಮತ್ತ ಬಣ್ಣ ಒಂಚೂರು ಲಾಯ್ಕ್ ಚಪ್ಪಲ ಬಾಡಂಬಲಿ ಇಜಿನ ಮೂರು ಕಾರ್ದಿ ಅಡ ಸೀದೋಳು ತಿತ್ತು ಪಾತಲ್ ಉಡುಪಾರು. ಒಂಜಿ ಫೈನಲ್ ಸ್ಟೇಜ್ ಬತ್ತ ಎಂಕುಲ್ ಫುಲ್ ಬತ್ತ ನಿಕುಲ್ ತೂಲಿ ಟೌನ್ ಎಂಚ ಉಂಡು ಒಂದು ಬಾರಿ ಒಂಜಿ ಎತ್ತರದ ಜಾಗ ಬಾರಿ ಒಂಜಿ ಲಾಯ್ಕದ ವ್ಯೂ ಮತ್ತೆ ಅಡ್ಡ ಬರುಂದು ಎನ್ನೊಂದುಲ್ಲೆ ಬಕ್ಕ ಗೊತ್ತಿಜ್ಜಿ. ಒಂದು ಲಾಸ್ಟ್ ಫೈನಲ್ ವಾಚ್ಮ್ಯಾನ್ ಮೂಲು ನಮ್ಮ ಬ್ಯಾಗ್ ಮತ್ತೆ ಇದು ಮೂಲು ಬ್ಯಾಗ್ ಮತ್ತೆ ಇದು ಸ್ಕ್ಯಾನ್ ಹಾಕಿದ್ದು ಕೊರ್ಪೇರಿ. ಒಂದು ಫೈನಲ್ ಮೂಲೊಂಜಿ ರಡ್ಡು ಕಂಬ ಉಂಡು. ಪ್ರಸಾದಕ್ಕೆ ಫಸ್ಟಿಗೆ ಬಂತೀರಿ ಕಂಬದ ಮಿತ್ತು ಪೋರೆ ಬಲ್ಲಿ ಅಲ್ಲ ಐತ ಮಿತ್ತು ಪೋರೆ ಉಂಟು ಕೂಡ ನಮ್ಮ ಒಂಚೂರು ಮೂಲು ಒಂಚೂರು ಉಂಟುಕ ರಿಲ್ಯಾಕ್ಸ್ ಆಕ ಎರೆ ಗೊತ್ತಿಯ ತುಕ ಒಂದೊಂದು ಜಾಗ ಬತ್ತ ನಾನು ಐತ ಮಿತ್ತು ಪೋರಂಡು ದಾಲ್ ಒಂದಿಜ್ಜಿಯಾ ಗಾರ್ಡ್ ಮತ ಈ ವಿಮಾನ ಮತ ಒಂಚೂರು ಡೇಂಜರ್ ಅಲ್ಲ ತುಂಬಪ್ಪನ ತುಕ ಅಂಚಿ ಪೋಯವರ ಫಸ್ಟ್ ಅದ ಮೊಕುಲಿಯ ಒಂದು ಕುಲ್ಲಾರೆ ಮೂಲ ಮತ ಒಂದು ಯುದ್ಧ ಮತ ಒಂದಿತ್ತು ಕುಸ್ತಿ ಇವತ್ತ ವಿದ್ಯೆ ಐಕೊಂದು ಮೂಲೊಂದು ಏನ ಗೊತ್ತ ತಲ್ವಾರ್ ಮತ ಫತ್ತೊಂದು ತಡಬಡ ತಡಬಡ ತರ್ತಾರೆ ಐತೆ ಏನು ಓಲ ಐತು ಲೈಫ್ ಹಾಡ್ರಿ ಅಂಚ. ವಾವ್ ಇಂದಕ್ಕೊಂಜಿ ಡ್ರೋನ್ ಇದು ದೋಡು ಬಾರ್ಲಾಯಕ ಆತು. ಮೂಲಂಜಿ ಎಂಗನ ಡ್ರೋನ್ ಇತ್ತಿನ ಬಕ್ಕಲ ಲಾಯ್ಕ್ ಲಾಯ್ಕ್ ವ್ಯೂ ಇತ್ತಂಡು. ಹಾ ಒಂಚೂರು ಥ್ರಿಲ್ ಬೋಡತ್ತೆ ನಿಕುಲು ಅಶ್ವರ್ ಬೈ ಕೊರಿನೆಕ್ ಸಾರ್ಥಕ ಆವಚ್ಚ ಮೋಲ್ದು ಫುಲ್ಲು ಡೀಪ್ ಫಾರೆಸ್ಟ್ ಪಕ್ಕಿಲ್ನ ಮಾತ ಸೌಂಡ್ ಕೇನೊಂದುಂಡು ಇಂದಟ್ ಕೇಂದ್ರ ಗೊತ್ತಿಜ್ಜಿ ಒಂದು ಗೋನೆ ಒಂಜಿ ಸಜೆಸ್ಟ್ ಮಲ್ದಿನ ಮೈಕ್ ಒಂಜಿ 10 ಸಲ ಬಂಡೆ ನಂದು I think ಒಲ್ಲ ಮೊಗಲೆ ರಾಜರನಗಳಿಗೆ ಹಂಟಿಂಗ್ಗೋಸ್ಕರ ಒಂದು ಫಾರೆಸ್ಟ್ ಇತ್ತು ನಾನು ಪಂಡ ಪ್ರಾಣಿಲೆ ಮತ ಪತ್ತಾರೆ ಮನಸಾನಾಗ ತೂಕ ನಮ್ಮ ಆ ಸೈಡ್ ಪೋಯಿ ಓ ಆಮೇಟ್ ಫುಲ್ಲು ಬ್ಲ್ಯಾಕ್ ಬ್ಲ್ಯಾಕ್ ಫಾರೆಸ್ಟ್ ಅವು ಮೂಲ ಪಿರ ಪಿರವಡ್ತು ಒಂದು ಕಪ್ಪು ವರ್ಣದ ಕಾಡು ಒಂದು ಯಾನೆ ಯಾನೆ ಪುದಾರ್ ದೀನತ್ತು ಆಯ್ತಾ ಪುದಾರ್ ಒಂದು ಭಯಂಕರ ಡೀಪೆಸ್ಟ್ ಫಾರೆಸ್ಟ್ ಮೂಲು ಡೈನೋಸರ್ಸ್ ಮತ್ತೊಪ್ಪೊಂದು ಅಂದ್ಯಾ ಡೈನೋಸರ್ಸ್ ಅನಕೊಂಡ ಮತ್ತೆ ನೆಟ್ಟುಪ್ಪುಂಡು ಸರಿ ಗಸ್ ತೂವಲಿ ಒಂಜಿ ಏತ್ ಡೀಪೆಸ್ಟ್ ಫಾರೆಸ್ಟ್ ಅಂದು ನೀವು ಒಂದು ತೋಜೊಂದು ಪೋಲ ಜ್ಞಾನದ ಸೊಂಡಿಲ್ ತೋಜೊಂದುಂಡು ಕರೆಕ್ಟ್ ಅಂದಾಜಿ ಮಲ್ಪಲಿ ಆನದ ಸೊಂಡಿಲ್ ತೋಜೊಂದುಂಡು ಅವಳು ತುಲಾ ಅಲ್ಲ ಮೂರು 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 ಆನದ ಒಂದು ಸೊಂಡಿಲ್ ಬೊಕ್ಕ ಈ ಮೇಟ್ ಒಂಜಿ ಡ್ರ್ಯಾಗನ್ ತೂಬುಡು ಒಂದುಂಡು ಯಾನದಾದ ಮಂಗಲಕ ತೋಜುವೇನ ಈ ಮಂಗೇನತೆ ಬೊಕ್ಕ ಎಂಚ ತೋಜುವ ಮಾತ್ರ ಒಂಜಿ ಬಾರಿ ಒಂಜಿ ಲಾಯ್ಕದ ಪ್ಲೇಸ್ ಒಂದು ಹೌದು ಹೈಟ್ ವಿಚಿತ್ರ ತೂವೊಂದಿಲ್ಲ ಬಾರಿ ತುಕ ಅಡೆಗ್ ಎಂಚನ್ ತುಕ ಹೋರೆ ಎಡ್ಡೆ ಜಾಗ ಪೋಪ ಜಾರು ನಂಚ ಎತ್ತನ ಪೋಪುಜ ಪ್ರಸಾದ್ ಅಣ್ಣ ಮೊನ್ನೆ ಬರೋದುಂಡ ಎಡ್ಡೆ ಬರೋದುಂಡ ಆಯ್ನಾತ ಆಯ್ನಾತ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಣ್ಣ ದಯ ಮಲ್ತದ್ದು ಧರ್ಮ ವಿಡಿಯೋ ತೂವಚ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಯಾನ್ thanks card ಪಾಡ್ರೆ ಆಪುಂಡಿತ್ತೆ ಅಲ್ಲ ಒಂದೊಂದು ಧ್ವಜ ಓಕೆ ಒಂದೊಂಜಿ ಭರತ್ ದೇವಸ್ಥಾನ ಅಂಚ ಉಂಡು ಓ ಮೂಲು ಫುಲ್ ಅಂಬಿ ಉಂಡು ಮಾರೆ ದೇವಸ್ಥಾನ ಏನೇ ನಂಗೆ ಗೊತ್ತಿಜ್ಜಿ ಉಲಾಯಿ ಪೂರೆ ಫುಲ್ ಅಂಬಿ ಉಂಡು ಆಣದ ಮಲಜ್ಜಿ ಪೋಡೆ ಹೆಂಗೆ ನಿಗಲೆ ತೋಪಾಡಿ ವಿಡಿಯೋನು ಓಕೆ ದುಂಬದ ಕಾಲದ ದೇವಸ್ಥಾನ ಆದುಪ್ಪು ದೇವಸ್ಥಾನ ಆದುಪ್ಪತ್ತ ದೇವಸ್ಥಾನ ಮೂಲ ಮಾತ ತಿಗೋಲಿ ಪಂಡ ಏ ಜಾರುಂಡಿಯಾ ಒಂದು ತಪ್ಪ ಏ ಮೂಲ ಅರಾಮಡು ಬರಲಿ ಮಾರೆ ಮೂಲ ಅರಾಮಡು ಬರಲಿ ಈ ಮೇಟ್ ಒಂದೋಲ ಯುದ್ಧ ಮಲ್ತೊಂದಿತ್ತೆರನ್ ಬಾರಿ ಪಂಡ ಬಾರಿ ಜಾರು ಚಪ್ಪಲಿ ಜಂಜಾದು ಚಪ್ಪಲಿ ತಿಂಡ ಗ್ರಿಪ್ ಉಪ್ಪುಂಡು ಅಕುಲು ಬತ್ತಿಜೇರ್ ಅಲ್ಪ ಅಮ್ಮಿ ಉಂಡು ಐಕ್ ಅಬ್ಬಾ ಮಲ್ಲ ಗುಂಡಿ ಚಪ್ಪಲ್ ಮತ್ತಂತೆ ಗ್ರಿಪ್ಪುದ ಬೋರ್ಡು ಜಿಂದ ಇಡ್ಚಿ ಮಿಠಾಯಿ ಅವು ಹೂ ಹೈಟ್ಗೆ ಬರೆ ಬರಿ ಬಂಗ ಉಂಟು ಇದೆಲ್ಲ ಪಾಡ್ದಿಜೆ ಪೋಡಿ ಪೋಡಿ ವಿಡಿಯೋ ಕಾಂಡಲ ಪೋಡಿ ಯಾವ ಇಗೋ ಬರ್ಪುಜಿ ಬರ್ಪುಜಿ ಬಂದ್ಲ ಬತ್ತೀನಿ ಬೋಲು ಕೊಂಚ ಕಿಂಜ ಬಾಲೆ ಬೈದಿನಿ ಅವೇ ಬೈದು ಬನ್ನಾಗ ಹೆಂಗೊಂಜಿ ಬರ್ರೆ ಬಂದ ಲಕ್ಷ್ಮೀ ಸೇರೆ ಬತ್ತೀರಿ ಹೆಂಗಲ್ಲ ಪ್ರತಿಗೆ ಬತ್ತಿಗೆ ಪ್ರತಿಗೆ ಬಲ ಬಲ ಮಲ್ಪಂಡಿ ಅಪ್ಪ ರೆಡಿ ಪೋಯ್ ರಕ್ತಪಾತ ರವೀನಾ ಏ ಮೂಲ ಇಜ್ಜಿಯ ದಾವಡಿ ಫ್ರೇಮ್ ದಿಕ್ಕುಜಿ ಫ್ರೇಮ್ ಬರ್ಚಿಂಗ್ ಬಿರೋದ ಗುಡಿ ಬರ್ತನೆ ಉಂಟು ಫ್ರೇಮ್ ಪುಟ್ಟನ ಬಂಗೋಡು ಬಾರಿ ಜತ್ತೊಂದಿಲ್ಲ ನಿಂಗಿದು ಬೇಕಿತ್ತ ಮಗನೇ ಒಂದು ಪ್ರೈಡ್ ಇರ್ತವಲ್ಲಿ ಲಕ್ಷ್ಮೀ ಅಂತವಲ್ಲಿ ಛೇ ಒಂದು ಭಯಂಕರ ಡೀಪೆಸ್ಟ್ ಏ ಪ್ರಸಾದ್ ಬಾವಲಿ ಹಿಡಿದು ಜಾಸ್ತಿ ಇರ್ತಲ್ಲ ಆಗಿದೆ ಮಾರೆ ಭಯಂಕರ ಉಂಟು ಬಾರಿ ಬಲ್ ಏನ ರೈನ್ ಕೋಟ್ ನೇರ್ಲ ಮುಟ್ಟುತ್ತಿದ್ದೆ ಭಾರಿ ಖುಷಿ ಆಯ್ತು ದಾಲ ಚಪ್ಪಲ್ಗ್ ಇರುತ್ತ ಕೊರ್ನೆಕ್ ಒಂದು ಸಾರ್ಥಕ ಅಂಡು ಎಡ್ಡೆ ಗ್ರಿಪ್ಪುದ ಚಪ್ಪಲೆ ಗೊತ್ತೇ ಪ್ರಜೆಗ್ ಪ್ರಜೆಗ್ ಸಪೋರ್ಟ್ ಬೋಡ ಈ ವಿಷಯ ಗೊತ್ತುಂಡೆಜ್ಜೆ ಗೊತ್ತುಜ್ಜಿ ಐತೋಲ ನಿಧಿ ಇತ್ತಂಗೆ ಓಲ ಅವ್ಲು ತೋಲ್ ತೋಲ್ ನಿಕಲ್ ಕೋಣ ತೋಲಿ ದುಮ್ಮು ನಿಧಿ ಇತ್ತಂಗೆ ಬೊಕ್ಕ ಬಾಹುಬಲಿ ಬಾಹುಬಲಿ ನಮ್ಮನ ಓಲ ಐತು ಬಾಹುಬಲಿ ನಮ್ಮತ್ತು ಬಡೇಜಿ ತಾವು ಬಾಹುಬಲಿನ ಅತ್ಯ ಬಡದಿ ಅಂಚಿನ ಕುಂಡದೊಲ ಎತ್ತೀನಿ ನಿಕುಲು ತೂವರ ಅವಳು ಒಂದು ಮತ್ತ ರಾಶಿ ಮರ ಪಾಡೊಂದಿತ್ತೀರಿ ಅವು ಐತೋಲ ರಾಶಿ ಪಾಡೊಂದಿತ್ತೀನಿ ಜಪ್ಪುನ ತೂ ನಿಗು ಏ ನಡೆ ನಡೆ ಬೈ ನಡೆ ಬೈ ಒಂದು ಒಂದು ಫುಲ್ ಗ್ರಿಪ್ಪುಡು ಜಪೋಲಿ ನಿಕುಲ್ಲ ಇಂಚಿತ್ನ ಮತ್ತ ಎತ್ತೆತ್ತ ಎತ್ತರದ ಎತ್ತರದ ಪ್ಲೇಸ್ ಬರೆತ್ತಂಡ ಇಂಚಿತ್ತನೆ ಚಪ್ಪಲ್ ಮಸ್ತ್ cheap and best only 250 rupees. ನಮ್ಮ ಸುರುಕಾದ ಒಂಜಿ ನಿಧಿ ತೊಲ ಏನಂಟು ತೂವರೆ ಪೋಯಿ ದಲ ಕಾಯಿನ್ಸ್ ಮುನಿಪ್ಪ ಒಂದೇ ತೊಲೆ ನೀರುಂಡು ಬೊಕ್ಕ ಬಂಗಾರದ ಮತ ಕಾಯಿನ್ ಉಲ್ಲ ಬಂಗಾರದ ಮತ ಕಾಯಿನ್ ಉಲ್ಲ ಅತ್ಯ ಒಂದು ಜೈಲ ಅಂದು ಅಲ್ಲ ದಲ ಲಪಡ ಮಲ್ತಿನ ಕಲೆ ಅಂತ ತುಲಾಯಿ ಬಾರ್ದು ಬಿಟ್ರೆ ನಾನು ಖಾಲಿ ಮಂಡೆ ಮಾತ್ರ ನಂದು ಪಿದಾಯಿ. ಏ ಪೋಯ್ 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 ಬಲೆ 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 ಏ ರಾಜೇರ್ ನಕುಲು ಒಂಜಿ ಮೀನ್ದಾರೆ ಕೊಡೊಂಜಿ ಸ್ವಿಮ್ಮಿಂಗ್ ಪೂಲು ಒಂದು ತೂವಲಿ ನಿಕುಲು ಒಂದು ಒಂದು ಐಟಮ್ ಇತ್ತಿರ್ದು ಡೈರೆಕ್ಟ್ ಅಡೆ ಲಾಗ್ಯಾರೆ ಮಲ ಮಲ್ಲ ಜಂಪರ್ ನಕುಲು ಇತ್ತೀರ್ ದುಂಬುದ ರಾಜೇರ್ ನಕುಲು ಬಂಪರ್ ಏನು ಗಾಡಿದನ ಮೂಲ ತೂವಲಿ ಪಾಮಜಿಂಡು ಒಂದು ಪಾಮಜಿನ ಮ್ಯಾನೋಸಸ್ ವರ್ಲ್ಡ್ ತಿನ್ಪುನಂಚ ನಮ್ಮ ಪ್ರಸಾದ್ ಇತ್ತೆ ತಿಂದು ತೋಪವರ್ ಎಲ್ಲೇರು ಮ್ಯಾನೋಸಸ್ ವರ್ಲ್ಡ್ ತುಳುತ ವರ್ಷನ್ ಈ ಜನ ಎಲ್ಲ ಕಾಡು ಮನುಷ್ಯ ಅದಿತ್ತಿರ ದುಂಬು ನಾ ತಿರುಚಿ ಮಾರೆ ವಿಸ ಪುಂಡಿ ಅಂದ ಕೊಡಂಜಿ ಪ್ಲೇಸ್ಗೆ ಪೋವೊಂದುಲ್ಲ ಎಂಜಾಂಡ್ ಗೊತ್ತಿಜ್ಜಿ ಮೂಲೊಂಜಿ ವರ್ಷ ಬರ್ಪುಂಡು ವರ್ಷ ಪೋಪುಂಡು ಅಂಚಾದ ರೈನ್ ಕೋಟ್ ಪಾಡ್ರೆ ಪೋತು ಜಾನ್ ಮೂಲು ಒಂಜಿ ತೂವಲಿ ಒಂದು ಟಬ್ಬುಡು ದುಂಬು ನೀರು ಪಾಡೊಂದು ಇತ್ತೇರು ಅಂಡ ಕೆಲವು ನಾಯಿಲು ಮತ್ತ ಮೂಲು ಲೇಸದ ತೊಟ್ಟೆ ಪಾಡ್ದೇರು ನೆಗ ನೆಕ್ ಲೇಸ ತೊಟ್ಟೆ ಪಾಡ್ನೇರು ಬಲ್ ಪಾಡೊಂದು ಸೈಯಲಿ ಆತ ಟೂರಿಸ್ಟ್ ಪ್ಲೇಸ್ ನಾಲ್ ಮಲ್ಪ ಅತ್ತಿ ಹಾ? ಕೆತ್ತಿದಿಂದು ಒಂದೊಂಜಿ ಕಲ್ಲುದ ಕೆತ್ತನೆ ಒಂಜಿ ಟಬ್ಬುದಂಚ ಮಲ್ತದ ಎಂಚ ಕೆತ್ತಿದೇರು ತುಲಿ ಸುರುಕು ಮೂಲು ಮತ್ತ ಕಂಬ ಇತ್ತು ಇಜ್ಜ ಒಂದು ದೇವರನೇ ನನ್ನ ಜಾಗ ದುಂಬುದ ಬೋಲರ್ನ ನಾಟಕ ಒಂದಿತ್ತಿನ ಅಲ್ಪ ಹಾ ಅಂದು ಕುಸ್ತಿ ಮಾತಂತೆ ಮುಲು ತೂವಲಿ ನಿಕುಲು ಓಲವು ಅಶ್ವತ್ಥ ಮಾರತ ಕಟ್ಟೆ ಒಂದು ಶನಿವಾರ ಸುತ್ತು ಬರೋದಿತ್ತಿನ ಕಟ್ಟೆ ಏರೆಗ್ಲ ಏಳರ ಶನಿ ಪಂಚಮ ಶನಿ ಮತ್ತೆ ಇತ್ತಿನ ನೆಕ್ ಸುತ್ತು ಬತ್ತನ ಪರಿಹಾರ ಆಪುಂಡು. ಬೊಕ್ಕ ಒಂದು ದುಂಬು ನಾಟಕ ಮಲ್ತೊಂದು ಇತ್ತಿನ ಓ ಭರತನಾಟ್ಯ ಮತ್ತೆ ಮಲ್ತೊಂದು ಇತ್ತಿನ ಹಾಕುಲು ಅತ್ಯ ಒಂದು ರೈನ್ ಕೋಟ್ ಪತ್ತೊಂದಿನ ಮಂಡೆ ಹಿಡಿದೀವ ಪಾಡು ಪಾಡು ಉದಾಸೀನ ಆಪುಂಡಿಯ ಮಿತ್ತರು ಒಂಜಿ ಏರ ತೂವೊಂದುಲ್ಲೆರ್ ದಾಲ ಮಲ್ಪೇರ ಅಂದ್ ಓಕೆ ಒಂದು ರಾಜ ಮನೆತನ ತಕುಲು ಮೊಕಲು ಕದಂಬೇರು ಚೋಲೇರು ಪಿರವದಾರ ಆರಿಯರು ಮೊಗಲೇರು ಮೊಕಲು ಮತ್ತ ದುಂಬು ಮೂಲು ಇತ್ತಿನ ವಂಶ ಪಾರಂಪರ್ಯ ದಕುಲು ಎನ್ನೊಂದು ಉಪ್ಪಾರು ದುಂಬು ದಕುಲು ಕಂಬೋಲಿನ ಎಂಚ ಉಂತ ಅಂತಿರಂದು ಯಾಂದೋಪೆ ದುಂಬು ದಕುಲ್ಲ ಒಂದೇನು ಪಂಡ ಅವೇನು ಕರ್ಬೋನ್ ಯೂಸ್ ಮಲ್ತೊಂದಿತ್ತೇರು ಮೂಲು ತೂವಲಿ ಸೊ ದುಂಬುಲ ನಮರ್ದು ದುಂಬು ದಕುಲ ಕರ್ಬ ಯೂಸ್ ಮಲ್ತೊಂದಿತ್ತೇರು ಅಂಡ್ ಒಂದು ಪ್ಯೂರ್ ಮೆಟಲ್ ಬೊಕ್ಕ ಮೂಲ ತೂವಲಿ ಒಂದು ಕರ್ಬ ಒಂದಕ್ಕೆ ಕ್ಯಾಚ್ ಮಲ್ತದ್ದು ದೀವೊಂದಿತ್ತೇರು ಅದಾಗ ಉಂತೊಂದಿತ್ತು ಜಾಸ್ತಿ ಬಂದ ಉಲಾಯಿ ಉಪ್ಪೇದಿಜಿಂದು ಜಾಸ್ತಿ ಡೀಪ್ ಇಜ್ಜಿ ತೂವಲಿ ಸೊ ಒಂದು ಕಂಬೋಲ ಅಂಚ ಉಂತೊಂದಿತ್ತ ಅಂಡ್ ಒಂದು ಬೂರ್ದಿನಿ ಒಲ ಗಾಳಿದ ಮತ ಒಂದೇ ಫೋರ್ಸ್ ಗಂದು ಐಟಮ್ ಇತ್ತು ದಾಲ ಅಂಚಿನಪ್ಪ ಅಂದು ಪೊಯ್ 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 ಕೆಸರದನೇ ಒಂಜಿ ಸಮಸ್ಯೆ. ಓಕೆ ನಮ್ಮ ಬೆಟ್ಟ ಜತ್ತೊಂದುಲ್ಲ ನನ್ನ ಸೀದಾ ಹೋಟೆಲ್ ಹೋಲ್ ತೋಜು ನಡೆ ಪೋಪುನು ಉಲಾವ್ ಏತ ಸ್ಟಾರ್ ಇತ್ತುಂಡಲ್ಲ ಹೊರ ಒಣಸು ಗೊಂಜಿ ಪೋಯಿ ಗೂಡಂಗಡಿ ಲಾವು ಅಣ್ಣೊಂಜಿ ಚಪ್ಪೆ ಸೋಡ ಇತ್ತುಂಡಲ್ಲ ಬಡಾನ ಬಿರಿಯಾನಿ ಕೊಡು ಬಂಡಿ ತಿರ್ತುಪೋನ ಬಂಗ ಆಪುಂಡು ತಿರ್ತುಪೋನ ದಾಲ ಬಂಗ ಅಜ್ಜಿ ಕಾರ್ ಇಂಚ ದಿಯಾಡಣ ಬುರ್ರ ಜಾರಂ ಪೋದವ್ಲು ಮುಟ್ಟುವಾರು. ರಿಸ್ಕ್ ರಿಸ್ಕ್ ಬಂಡಿ ಇಂಕ್ ರಸ್ಕ್ ತಿಂಡಿ ಅಂಚಬೆ ರೈನ್ ಕೋಟ್ ಕಡ ಬಣ್ಣ ಕೇಂದಿಜ ಒಂದು ಹೆಂಚಿದೆ ಕಿರೀಟ ಮತ್ತ ತುಲಯ. ಏ ಅವು ಬೋರ್ಡ್ ಮಾರೆ ಅವು ವೆರಿ ಇಂಪಾರ್ಟೆಂಟ್. ಟ್ರೈನ್ ಎಂಚ ಉಂಡು ಮಂಡ್ಯದ ಕಂಫರ್ಟ್ ಉಂಡಾ? ವರ್ಷ ಬೋರ್ನಾಗ ಓಕೆ. ವರ್ಷ ಬೋರ್ನಾಗ ಓಕೆನಾ? ಬೊಕ್ಕ ಎಡ್ದಲ ಒಂದು ಉಲಯದಲ್ಲ ಆಪ್ಷನ್ ಉಂಡ ಮೈಕ್ ಆಪ್ಷನ್ ಮುನಿ. ಮೈಕ್ ದಾಲ ಆಕ್ಸಿಜನ್ ಉಂಡು. ಓಕೆ, ವರ್ಷ ಬರೋದುಂಡು ಜಾಸ್ತಿ ವಿಡಿಯೋ ಮಲ್ಪರೆ ಆಪುಜಿ ಎನ್ನ. ಒಂಜಿ ಒಂಜಿ ಪಿಲಿ ಪಾಸಾಣಿಗೆ ಪಿಲಿ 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 ಒಲ್ಪನ ಪಾಸಾಣಿಗೆ ಓಲವು ಪತ್ತು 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 ಕೆಟಿಗೆ ಒರಿ ಕೆಟಿಗೆ ನಿಂಗೆ ಇದು ಬೇಕಿತ್ತ ಮಗಡಿ. ಐಕ್ಯ ಅವತಾರ ಬರ ಬಲ್ಲಿ ಅನ್ಪುಂಡು. ಟ್ರೆಕ್ಕಿಂಗ್ ಮುಗಿಂಡು ಸುಮಾರು 6 ಕಿಲೋಮೀಟರ್ ಮುಟ್ಟ ಪೋದು ಹೋಟೆಲ್ ಬತ್ತ ತೀರ್ಥಹಳ್ಳಿಡು ಒಂದು ಮೆರ್ನಾನೆ ಬೈಕ್ದ ಓನರ್ ಮೇರೆ ಮೇರೆ ಮುಖಲಿಗೆ ಬಾಡಿಗೆ ಕೊಡ್ತೀನಿ ಒಂದು ನಿಂಜ ಅವಾರ್ಡ್ ಬೊಕ್ಕ ಒಂದು ಅವಾರ್ಡ್ ಅಂದ ಮೇಲೆ ಬಾಡಿಗೆ ಕೊಡ್ತೀನಿ ರೇಬಣ್ಣ ಒಂಚೂರು ಲಾಸ್ ಇತ್ತೆ ಅಂಚ ಒಂದು BMW ಇಲ್ಲ ನಮ್ಮನೆ ಮಾತ ಒಂದು ಮಾತ ನಮ್ಮ ಇನಿ ರೈಡ್ ಬೋತ್ನ ಬೈಕುಲು ಒಂಜೊಂಜಿ ಒಂದು ಲಕ್ಷ್ಮೀಶನ ಬೊಕ್ಕ ಒಂದು ಗೊತ್ತುಂಡು ನಿಕಲೆಗೆ ಸುರುಕ್ ಅದು ಹೋಟೆಲ್ ಪೋಯಿ ಪ್ರಸಾದ್ ಬಲೆಯ ಹೋಟೆಲ್ ತೂಕ ಏನ ಮಾತ ಸ್ಪೆಷಲ್ ಉಂಡು. ಪ್ರತಿಗೆ ಬಿರಿಯಾನಿ ಪರಿಮಳ ಎಂಚ ಉಂಡು? ತಿನ್ಪ ಬೊಕ್ಕ ನಿಕ್ಕುವ ನಿಕುಲು ತಿಂದು ನನ್ನ ತಿನ್ಪಿನ ಕಾಸೆ ಪಾಡೊಚ್ಚಿ ಎನ್ನ ವನಸಾಂಡ್ ಬೊಕ್ಕ ನನ್ನ ಅವರೇ ಉಂಡು. ಅಲ್ಲ ನಿಗಲ್ಲ. ಏರ್ನ ತೋಂಜಿ. ಲಿಂಬು ಕಲ್ಲಡ ಕಲ್ಲಡ ಅದು ಕೊಡ್ತೀನಿ ಮಂಗಿ. ದಮ್ಮು ಕಟ್ಟಚ್ಚಿ ಬಾರೆ. ಎನ್ನ ಬೀಡ ತಿಂದ ಮುಗಿದಿಲ್ಲ ಅಂಡು. ಏರ್ಲ ತೀರ್ಥಹಳ್ಳಿ ತೀರ್ಥಹಳ್ಳಿ ಬತ್ತಾಡ ಒಂದು ಸ್ವೀಟ್ ಬೀಡದ ಅಂಗಡಿ ಬಲಿ ನಮ್ಮನೆ ಅಂಗಡಿ ಒಂದು ಸಾಗರ ಬೊಬ್ಬನತ್ತ ಅಪೋಸಿಟ್ ಉಂಟು ರವಿ ಬೀಡ ಉಂಟು. ರಫಿ ರಫಿ ಕಣ್ಣನ ಬೀಡದ ಅಂಗಡಿ ಬಲಿ ಅಂಜನೆ ಚುಕ್ಕಿ ಎನ್ನ ಸಬ್ಸ್ಕ್ರೈಬರ್ ನಕುಲು ಏರ್ಲ ಇತ್ತಾಡ ಅಕಲಿಗೆ ಒಂಜಿ ಫ್ರೀ ಚುಕ್ಕಿ ಉಂಟು. ಇತ್ತೆ ಸೀದಾ ನಮ್ಮ ಒಂದೇ ಪಿದರೊಂದುಲ್ಲ. Bye bye, see you in next location Agumbe. Agumbe ಬತ್ತ ನಾನೊಂಜಿ ಮೂಲೊಂಜಿ ಫಾಲ್ಸ್ ಉಂಡು ಬಂತೆ ಪ್ರವೀಣೆ 5 ಗಂಟೆ ಆಂಡ್ ಅವು ಇತ್ತನ್ನ ಎಂಟ್ರಿ ಇತ್ತನ ಮಾತಾಡಿ ಪೋಪ ಈ ದಿನ ಸೀದಾ ಇಲ್ಲಾಗ ಮಾತಾಯ್ತ ಡಲ್ ಡಲ್ ಆತೀರಿ ಕಾಂಡ್ ಎಡ್ಡೆ ಆಕ್ಟಿವ್ ಇತ್ತೀರಿ. ಯಾನ್ ಯಾನ್ ಕಾಂಡೆನೆ ಒಂಜಾಡೆ ಕುಂದಾದ್ರಿ ಪೋಯಿ ನೆಟ್ಟಾಂಡು ಬಂಡೆ ಖರ್ಚು ಮಲ್ತದು ಇತ್ತ ಮನೆ ಗ್ಯಾರಂಟಿ ಬನ ಸಾಪುಜಿ ಪೋರೆ. ಒಂಜಿ ಭಯಾನಕ ವಾಯಿನ ಆಗುಂಬೆ ಕಡದುಲ ಇಲ್ಲ. ಮೊಬೈಲ್ ಕೊಡಿ. ಭಯಂಕರ ಭಯಾನಕ ವಾಯಿನ ಶಬ್ದಲು ಬರೊಂದುಂಡು. ದಾದೆಯ ಶಬ್ದ. ನೆಟ ಪಿಲಿ ಪಂಜಿ ಪಂಜಿ ಮದ ದಾಲ ಇಜ್ಜತೆ. ದಾಲ ಉಂಡ ತುಕ ಒಂಜಿ ಉಡಾನ್ ಉಡಾನ ಉಂದೆತ್ತ ಮಿತ್ತ್ ಮಿರ್ಕ ನುಲಿ ಅಂದತ ದಾಲ ಆಪುಜಿ. ಸೊ ನಮ್ಮ ನೆಟ್ ಪೋಯಿ ಮಿತ್ತ್ ಪೋಯ್ ಉಡಾನ್ ಉಡಾನ್ ಬ್ರಿಡ್ಜ್. ಉಡಾನ್ ಬ್ರಿಡ್ಜ್. ವಾವ್. ಮುಲ್ಪ ಮತ ಏರ್ಲ ಇಜ್ಜೆರ್ ನಿಕುಲು ಮಾತ್ರ ಉಲಾಯಿ ಬೈದ. ಸೌಂಡ್ ಸೌಂಡ್ ಏನಂದು ನಿಕುಲು ಒಂಜಿ ಭಯಾನಕವಾಯಿನ ಶಬ್ದ ಮತ ಬರೊಂದುಂಡು. ಏ ನಮಗೆಲ್ಲ ಕುರ್ಲು ಬಾರ್ದಲ್ಲಿ ಅಂದಿಯ ಮೀನ್ಲೆ. ತುಕ ದುಂಪೈ ಅಲ್ಲ ಆನೆ ಅನ್ನಲ್ಲ ಬೋದಲ್ಲ ಪಿಂತ ಚಿತ್ರ ಉಂಟು. ಬರ್ತಿಯ ಏನಪ್ಪ ಬಿಟ್ಟು ಕಲರ್ ಕಲರ್ ಮೀನುಲ್ಲದ. ಅಕಲ್ ತಿರ್ತಬೋದು ಫುಡ್ ವಾಡಂದಿತ್ತೆ ರೈಟ್. Slow motion. ಇಲ್ಲಾಡ್ ಬದುಕೋದಿಲ್ಲ. ಹಲೋ, ಕ್ಯಾಮರಾ ಹಿಡ್ದುಲೆ. ಮುಂಚೆ ಕಾಯಿನ ಜಾಸ್ತಿ ಅಂಡ. ప్రసాద్. ఎండ నాలైపోతుంది. ಮುಂಚಿನ ಮೆಲ್ಲಾಗಿ.